అది ఎన్నాల క్రింజ్ వీడియోని నెడతంలో సుమారు వీడియో మందే నీకు తూదిపోరు తూ అన్నక్కలు ఏನ ಚಾನಲ್ ಉಂಡು ತೂಲಿ ಈಗಲೇ ಬೋಡಿತ್ನಾವ ಅತ್ತ ಕ್ರಿಂಜ್ ಉಂಡು ಅಂಚನೆ ಇತ್ತ ವಿಸರ್ಜನ ಮಂಟಂದ ಸುರುಕಿಯರ್ ಬತ್ತೇರು ಪೂರ ಬತ್ತೇರ ತಮಾತೆಲ್ಲ ಬತ್ತೇನಕ್ಲಿಯ ಪೂರ ಸುರುಕು ಆರೆಂಜ್ ಜ್ಯೂಸ್ ಪರ್ದು ತಂಪಾಲಿ ವಿಡಿಯೋ ಶುರು ಅನ್ಪೇರ್ ತುಂಬು ನಿಕಲ ಒಂಜೆಲ್ಲ ರಿಕ್ವೆಸ್ಟ್ ಎಂಜಿನ ಮಂಟಂದ ಇದನ್ನ ಶೇರ್ ಮಾಡಿ ಲೈಕ್ ಮಾಡಿ ಸಬ್ಸ್ಕ್ರೈಬ್ ಕೆಂಪು ಬಟನ್ ಅನ್ನು ಒತ್ತಿ ಕೆಳಗಿನ ಗಂಟೆಯನ್ನ ಬಾರಿಸಿ ಎಂಕ್ ನಿಜವಾದ ಯೂಟ್ಯೂಬ್ ಚಾನಲ್ ಶುರು ಮಾಡ್ಕೊಡು ಅದನ್ನ ಸ್ಟಾರ್ಟ್ ಮಾಡ್ಕೊಡು ಅನ್ಕೊಂಡ್ ನಂಗೆ ಇನ್ಸ್ಪಿರೇಷನ್ ಇರ್ಬಂಡ ಅವು ಎಂಕ್ ನಾ ದೇವಿ ಇತ ಫಸ್ಟ್ ವಿಡಿಯೋ ಬಂಡ ಸಾಬುನು ನಿಕ್ಲು ಸಾಬುನು ವಾವಾ ಟೈಪ್ ಹುಡುಗರು ಯೂಸ್ ಮಾಡ್ತಿಪ್ಪಾರು